ಅಲ್ಲೇ. Hello guys. Hello guys. Welcome back to welcome back to my YouTube channel. My YouTube channel. Shoes vibes. Choose ಚಿಕ್ಕಿನ ಚಾನಲ್ಗೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮಲ್ಪಲೆ. ಲೈಕ್ ಅಲ್ಲೇ. ಲೈಕ್ ಅಲ್ಲೇ. ಕಮೆಂಟ್ ಮಲ್ಪಲೆ. ಮಲ್ಪಲೆ. ಶೇರ್ ಮಲ್ಪಲೆ. ಶೇರ್ ಮಲ್ಪಲೆ. ದೂರ ಪೋದಿತ್ತೀನಿ ಇರು. ಶೋಭನಡೆನಾ ಚಿಕ್ಕಿ ಬರ್ಚ ಇರೆಗ್ ಬಕ ಚಿಕ್ಕಿನ ಬುಡ್ದು ದಾಯ ಪೋತೀನಿ ಇರು. ದಾಯಗ ಪೋತೀನಿ ಚಿಕ್ಕಿನ ಬುಡ್ದು. ಬುಡ್ದು ಬರ್ಪುಜಿ ಎಂಗ್ಲೆ ಮಿಶ್ ಮಲ್ತಾರೆ ಇರು. ಬಾರಿ ಚಿಂತೆಡು ಕುಲ್ದಾರು ದಾದಾಂಡು ದಾದಾಂಡು. ಏಯ್ ಮೇಡಮ್, ದಾದಾಂಡು ಮೇಡಮ್ಗೆ ದಾದಾಂಡು ದತ್ತು ದಾದಾಂಡು. ಏರ್ ನೆರ್ನಿ ಅಜ್ಜ ನೆರ್ನಿಯೇ ಚಿಲ್ಲು ಬನ್ಪಿನ ಇರು. ಇತ್ತಲಕ್ಕುನದೆ ಚಿಕ್ಕ ಅದೇ ಚಿಕ್ಕ ಇತ್ತಲಕ್ಕಿನತೆ ದಾದ ಮಲ್ಪುನಿರೆಗ್ ಕೇನ್ಕುಲೆ. ಗಾಯನೇ ಉಂಡು ಗಾಯ ಓಲು ನಾಲ ತೋಜ್ಜಿ ಈರ್ ಪೋಲೆ. ಕಡೆ ಈರ್ ಬಗ ಪಶತ್ ಕಂತು ಬಪ್ಪಾರೆ ಈರ್ ದಕ್ಕಲೆ ಚಿಕ್ಕ ಚಿಕ್ಕನ ಮೊಬೈಲ್ ದಕ್ಕಲೆ ಈರ್ ದಕ್ಕು ಜಾರ. ಹಾಕೊಂಡಾನು ಅಪ್ಪ ನೀವು ಗೋಲ್ ನೀವು ಗೋಲ್ ನೀರು ನಿಂತ್ಕೊಂಡು ಗೋಲ್. ಹ್ಮ್. ಏರ್ನಾ? ಕಾಜು ಚಿಕನ್. ಕಾಚು ಚಿಕ್ಕನ ಮೊಬೈಲ್ ಓಡಿದಕ್ಕೋಡು ಓಡಿಗೆ ಗುವೇಲಿಗೆ ಜಾಲಿಗ ಗುವೇಲಿಗೆ ಜಾಲಿಗೆ ಬೊಕ್ಕ ಚಿಕ್ಕ ನೇರ್ನ ಇರೇಗ್ ಚಿಕ್ಕ ನೇರ್ನ. ಚಿಕ್ಕ ನೇರ್ನ ಇರೇಗಿ ಮೊಬೈಲ್ ದಕ್ಕಿನೆಕ್. ಈರ್ ಬುಲ್ತುಂಡಾರ ಕೇನ್ವೇರಾ? ಏರ್ ಪತಂ ಪೋಪೇರ್ ದಾಯಗಿ ಪತಂ ಪೋಪೇರ್ ದಾಯ ಅಮ್ಮನಡೆ ಪತಂ ಪೋಪೇರ್. ಓಲ್ ತಿಂದ ದೋಸೆ? ಗೋಧಿ ದೋಸೆನೇ. ಏರು ಯಾಂಗಿಂಕದು? ಹಾ ಅವಕ್ಕೆ ಬೇಜಾರು ಅಂದೆ ಏನೊಟ್ಟಿಗೆ ಏರೋ ಏರುಂದು ಆರ್ನೊಟ್ಟಿಗೆ ದೂರ ಹೋಪಿ ನೀರು. ಅಂಗಡಿ ಬರೋಣದೆ ನಿಮಗೆ ಅಂಗಡಿ ಬರೋಣದೆ పోతుందియా? ಪರ್ಪಿನ ಬೊಚ್ಚ ಅಂಗಡಿಗೆ ಬರೋಡೆ. ನೀರು ಬೊಚ್ಚ ನಮ್ಮನೆ ಬಿಡ ಅಜನ ಅಜನ ಬೊಚ್ಚ ಅಜನ ಇರ್ಲ ಅಜನ ಅವರಿಗೆ ಬೊಚ್ಚ. ಯಾಲ್ಲ ಬರೋಡೆ. ಏರ್ ನೋಟು ಯಾವ ಹೊರಗೆ ಬೋಪಿನಿ ಬರ್ಪುಡು ಬುಡ್ಚಿ. ಸ್ಕೂಟಿ. ಹ್ಮ್. ನೀರು. ഞാൻ ബൈക്ക് ഇല്ല ಬರ್ಪಾಡ ಬಲ್ಲೆ. ಬತ್ತೆ. ಯಾನೆ ಯಾನೆ? ಇಲ್ಲ ಬಲ್ಲೆ. ಹಾ. ಆರು ಮತ್ತು ಮೂರು ಚಾಮರ ಪೂಜೆ. ಅವೇರು ಕಲ್ಪಾದಿಂದಿತ್ತು? ಹಾ? ಪಪ್ಪ. ಪಪ್ಪ ಕಲ್ಪಾದಿನ ತುಕ್ಕೆ ಮಲ್ಪಿಲೆ ಕೂಡ ಅನ್ಸಲ್ಲ. ಇಂಚಿ ಇಂಚಿ ತುಲೆ ಪಪ್ಪ ಕಲ್ಪಾದಿನ. ಬಕ ಅಮ್ಮ ದಾದ ಕಲ್ಪಾದೇರಿ, ಅಮ್ಮ ದಾದ ಕಲ್ಪಾದೇರಿ. ಅಮ್ಮ ಪೂಜೆ ಕಲ್ಪಾದೆ. ಅಂದೆ ತುಕ್ಕೆ ತುಕ್ಕೆ ಇಂಚಿ ತುಲೆ ಅಮ್ಮ ದಾದ ಕಲ್ಪಾದೇರಿ. ಜೂಲ. ಪೂಕಿ ಬಿಡ್ರೆ ಏ ಪಂಚ ಅಮ್ಮಗ. ಕಡೋದ ಗಾಡಿ ಬರ್ತುಂದಡ್ಡ ಕಡಿಯೋ ಕೊಲ್ಲೆ ಕಜಾವ ಕೊಲ್ಲೆ. ಇದೆ ಖಜಾವ್ಜ. ಕಜಾವ್ಶ. ಆ ಖಜಾವ್ಜ. ಕಜಾವ್ದಾನೆ. ಪಲ್ಲೆ ಪೋಲೆ ದೊಡ್ಡ ಪಲ್ಲೆ. ಅಲ್ಲ ಬಾಬಾ, ಅಲ್ಲ ಬಾಬಾ, ಡ್ಯಾನ್ಸ್ ಯಾ. ಅಶ್ವಿನ್ ಅಂಗಡಿ ಬೋರ್ಡು. ದಾದಿ. ಅಶ್ವಿನ್ ಅಂಗಡಿ ಬೋರ್ಡು. ಕಾಶಿಯರ್ ಕೊರ್ಪೇರು. ಇದೆ ಕಾಶ್. ಓಂಡು ತುಕೆ ಓಂಡು ತೋಜ್ಜಿ ತೋಜಿ ಕಾಸು. ಕೊರ್ನಿಯತೆ ಬನ್ನಿ. ಆ. ಕೊರ್ನಿಯತೆ ಬನ್ನಿ ಕಾಶ್. ಕೊನ್ನತೆ ಕಾಶ್. ಓಲು. ಮೂಲು. ಓಲು. ಮೂ ಕಾಶ್ ಕೊನ್ನತೆ. ಓಲು ಎನ್ನ ಕೈಟ್ ತೋಜಿ ಕಾಸು. ಅಜ್ಜನಿಗೆ ಏನಿ ಪುಲಿ. ಇದೆ ಕಾಶ್. ಹಾ ಓಂಡು ಓಂಡಿಯಾ. ಹಾ? ಓಂಡು ಕಾಸು. ಯಾನ್ ಅಂಗಡಿ ಪೋಪೆ ಪೋಪೆ ಎಂದೆ ಐಸ್ ಕ್ರೀಮ್ ಕೈ ಬತ್ತಲೆ. Ice cream ice cream. ಮೂಲಿಚ್ಚತೆ. ಮೂಲುಂಡು. ಪಕ್ಕಡೆ ಎಣ್ಣೆ. ಪೊಕ್ಕಡೆ. ಈರ್ ಕಾಸು ಕೊರ್ನ ಪೊಕ್ಕಡೆತ್ತಾ? ಹತ್ತು ಬನ್ನಿ. ಹಾ? ಕೋಟೆ ಬಿಟ್ಟಿದೆ. ಹ್ಮ್. ಚಾ ಬರ್ಲಿ. ಆ ಚಾಮನ್ ಪುನ್ಪ. ನೀರ್ ಪೋಲೆ ಬಲ್ಲೆ. ಈ ಪೋಲೆ. ಪಾರ್ದಿನಿ. ಆ? ಹೋಯ್ let's go ಓಡಿ ಬೈ ಮೂಲು ಆ ಇದು ಹಾಕಿ. ಉಂಟನಾ? ಚೆಕ್ ಔಟ್ ಯಾ, ಬನ್ನಿ ಔಟ್ ಬನ್ನಿ. ಅಲಂಟು ಅಲಂಟು ಚಿಕ್ಕಿ ಪಕ್ಕಿ. ಹ್ಮ್. ಇದೆ ದೆಪ್ಪ ಪಲ್ಪುಲಕ್ಕೆ. ದಾಯೆ ನಿಮ್ಮಲ್ಲ ಹೀರೋಯಿನಿ ಇದು ದಕ್ಕಲೆ. ನಾಚಿಕೆ ಬನ್ನಿ ನಾಚಿಕೆ. ನಾಚಿದೆ. ಮಲ್ಲೆಜ್ಜಿಯೇ ದಕ್ಕಲೆ. ಆ ನಮ್ಮ ವೈಟ್ ಹಾಕಿದೆ. ಹೌದು ಬರೆ. ಕೊಡಿ ಹಾಕೊಡಿ. ಇರೊಂದು ದಕ್ಕುವೆ ಅನ್ನೋ ಇದು ದಕ್ಕುವೆ. ಹ್ಮ್ ಬರ್ ದಕ್ಕ ಹೆಂಗ್ ದಕ್ಕು ಜನ. ಇಲ್ಲ ಅದೇ. ಒಬ್ಬೊಬ್ಬ ಮೆಲ್ಲ. ಬೇರೆ ಇದೆ ಬರ. ಆಯ್ ಪಾಳೆ ಪೆಡ್ಬಾಡಿ. ಚಿಕ್ಕಿ ಪುಳಿ ಪುಳು. ಚಿಕ್ಕಿ ಬುಲಿ ಬುನು. ಮುಟ್ಟನ್ನ ಬಾಲನ್ನ ಬದ ಪೋಯಿ ಅಯ್ಯ ಬುಲ್ತಿ. ಕೇ ನಮ್ಮಡ. ಅಂಗಡಿ ಒಳಗೆ. ಕೇ ನಮ್ಮಡ. ಮಗದ ನೀನು. ಒಕ್ಕಲಾಲ. ಅದೇ ಹೋಗುಜ್ ಬನ್ನಿ. ಅಂತರ. ಹೋಗುದ ತಮ್ಮನ್ನ ಹೋಗ್ತೇನೆ. ಅಚ್ಚಟದಾದ ಪೋಪೆ. ಅಂಚಂತ ಪೋಪೆ. ಚಪ್ಪಲ್. ದಾಲ ತಿನ್ಪುಜಿ ಬನ್ನಿ, ಏನ್ ದಾಲ ತಿನ್ಪುಜಿ ಬನ್ನಿ. ಆ. ಫ್ರಿಡ್ಜ್. ಹೋಗಿದೆ. ಫ್ರಿಜ್ ಇಡು ಎದ್ದಿ ಓಡಿಗೆ. ವರ್ಷ ಬರ್ತದೆ. ಅಂದು. ವರ್ಷ. ಹೆಜ್ಜಿ ಹೋಗ್ರೆ ಓಡಿಗೆ. ಮಗದ ತಿನ್ನೋಡ್ಗೇನು. ಆಯ್ ಮುಟ್ಟುಕೊನೇನಕ್ಕೆ ಆ ನಮ್ಮ ನಡೆ ಪೋಪೆ. ಅದೇ ದಾ ತಿನ್ನೋಡ್ಗೇನು. ನನ್ನ ಎಲ್ಲ ಸಾಲ. ದಾ ತಿನ್ನೋಡ್ಗೇನು. ಚಪ್ಪಲ್ ಮಾಡಲಿ ಬಲ್ಲಿ. ಐಸ್ ಕ್ರೀಮ್ ಇಟ್ಟು ತಿಂದ್ರೆ ಎಲ್ಲ ಸಾಲ. ಚಪ್ಪಲ ಕಡೆ ಓಲ್ದ ಎದ್ದಿತ್ತೈ. ಕೊನೆಡುಂಡ. ಕನಿ ಬಂದಿದೆ ಚಪ್ಪಲ್ ಕನ್ಯಾ ಪೂರ. ಅಲ್ಲ. ಎಂಕ್ ತಾಗ ವಚ್ಚಿ ಬನ್ನಿ. ಲೆಪ್ಪುಲೆ. ಅದೇ. ನೀರ್ ಲೆಪ್ಪುಲೆ ಚಿಕ್ಕ ಬನ್ನಿ. ಅದೇ. ಇಂದ ಬತ್ತೀನಿ ಇಂದ ಲೆಪ್ಪು ಲೆಪ್ಪು. ಚಿಕ್ಕ. ಕೆಬಿ ನಿನ್ನ ದೊಡ್ಡ ಪತೋ ನೀ ಎಂಕ್ಲೆ ಬರ್ಚಿ ನಿನ್ನ ದೊಡ್ಡ. ಬಚ್ಚಿ. ಎಂಕ್ ಬರ್ಚಿ ನಿನ್ನ ದೊಡ್ಡ. ಬಾಯ್.